ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ದ ಚಾನಲ್. ದಾದಪಂಡ ಬಡ ಇಂಗುಲಿತ್ತೆ ಕೊಲ್ಲೂರು ಮಾರ್ನಕಟ್ಟೆದಂಚಿ ಪಿದಡಿಯಾ ಪಿದಡ ಚಪ್ಪಲ್ ಬಾಯ್ ಪಿದಡಿಯಾ ಫಸ್ಟ್ ಕೊಲ್ಲೂರು ಹೋದು ಬೊಕ್ಕ ಮಾರ್ನಕಟ್ಟೆಗೆ ಪೋಪಿನ ಬಂದು ಉಲ್ಲ ಯಾನ್ಲ ಮೊಗಲ ಇಂಕ್ಲೇನೆ ಇಲ್ಲದ ಇನಿ ಗಡಿಯಾರ ಕೊರ್ರೆ ಕೆಲವರೇ ಗೊತ್ತುಪ್ಪು ಗಡಿಯಾರ ಕೊರ್ಪಿನ ಬಂಡದ ಅದಂತ ಎಲ್ಲ ತಂಬಿಲ್ಲ ಅಂಚದ ಹತ್ರ ಇಂಗುಲಿತ್ತ ಪಿದಡ್ನಿ ಮುಲ್ಕಿಗೆ ಪೋದೆ ಮುಲ್ಕಿಗೆ ಏನೋ ಗಾಡಿಡೆ ಪೋಪಿನಿ ಅಲ್ಪ ಏನೋ ಗಾಡಿ ದೀಡ್ ಬೊಕ್ಕ ಬಸ್ ಎಕ್ಸ್ಪ್ರೆಸ್ ತಿಕ್ಕೊಳತ್ತೆ ಅಂಚೆ ಅಲ್ಪ ಅದು ಪೋಪಿನ ಬಂದು ಉಲ್ಲ ನಾನು ಸ್ವಲ್ಪ ತಿಕ್ಕುವ ಗಾಯ್ಸ್ ಫ್ರೆಂಡ್ಸ್ ಎಂಕುಲು ಮುಲ್ಕಿಡು ಗಾಡಿ ದೀದು ಬಸ್ ಸ್ಟ್ಯಾಂಡ್ ಅಂಚೆ ಪೋಂದುಲ್ಲೆ ಎಂಕುಲು ಪೋಂದುಲ್ಲ ಇರುವರುಲ್ಲ ಅಂಚೆ ಪೋಂದುಲ್ಲ ಸ್ವಲ್ಪ ದೀತ ಗಾಡಿ ಅದೇ ಮುಲ್ಕಿ ಉಳ್ಕೊಂಡು ಬಸ್ ಸ್ಟ್ಯಾಂಡ್ ತೂಕ ಓ ಬಸ್ ಉಂಡು ರೈಸ್ ಎಂಕುಲು ಮುಲ್ಕಿಡು ಬಸ್ ಕುಲ್ಯ 7 ಗಂಟೆ 7:55 ಆಂಡ್ ರಾಜ್ಕುಮಾರ್ ಬಸ್ ಡೈರೆಕ್ಟ್ ಕೊಲ್ಲೂರಿಗೆ ತಿಕ್ಕಂಡು ಅಂಚ ನಾನು ಕೊಲ್ಲೂರು ಒಟ್ಟ ಟೆನ್ಷನ್ ಇದೆ ಬಸ್ ಚೇಂಜ್ ಮಾಡ್ಕೊಂಡು ಬಿದ್ದಣ್ಣಿ ಗಾಯ್ಸ್ ಗಾಯ್ದಲ್ಲೇ ಡಬ್ಬು ಅನಿಸ್ತದೆ ಕಂಟಿನ್ಯೂ ಆಗ್ತದೆ ಮಾರ್ನಿಂಗ್ ಜರ್ನಿ ಭಾರಿ ಖುಷಿ ಆಗ್ಬಿಡದ ಹೌ ಡು ಯು ಫೀಲ್ ನೈಸ್ ಫುಲ್ ಕೂಲ್ ಉಂಟು ವೆದರ್ ಗೈಸ್ ಕೊಲ್ಲೂರು ಬಸ್ ಸ್ಟಾಪ್ ಜೊತೆ ಆಟೋ ಹಿಡ್ಕೊಂಡಿಲ್ಲ ಆಡ ಕೊಡೋದು ಲೇಟ್ ಆಗ್ತದೆ ಮಾರ್ನಗಟ್ಟೆಗೆ ಹೋಗೋದಕ್ಕೋಸ್ಕರ ಆಟೋಡು ಬತ್ತ ಭಾರಿ ಜನ ಉಂಟು ಗೈಸ್ ಏರ್ಪೋರ್ಟ್ ಜನ ಗೈಸ್ ಗಾದಿ ಗೊತ್ತುಂಡೆ ದೇವೇನ ದರ್ಶನಕ್ಕೆ ಮಸ್ತ್ ಕ್ಯೂ ಉಂಟು ಅಂಚದ ಹತ್ರ ಎಂಕುಲು ಮೇನ್ಲಿ ಮಾರಣಕಟ್ಟೆಗೆ ಪೋಡು ಎಂಕ್ಲೆಗ್ ಅಂಚದ ಹತ್ರ ಎಂಕುಲಿದ್ದ ಪಿದಾಡಿಯ ಒಂಜಿ ಕುಂಕುಮಾರ್ಚನೆ ಮನ್ಪದು ದೇವರ ಪೂರ ಮುಗಿದು ಪಿದಾಡ್ದು ಎಂಕುಲಿತ್ತೆ ಮಾರಣಕಟ್ಟೆದಂಚಿ ಪಿದಾಡಿಯ ಮುಲ್ಪ ಆಟೋಡ್ ಪೋಡು ಬಸ್ ಸ್ಟ್ಯಾಂಡ್ ಬುಕ್ ಅಲ್ಪದ್ದು ಮಾರಣಕಟ್ಟೆಗೆ ಬಸ್ ತಿಕ್ಕೊಂಡು ಅಂಚ ಫ್ರೆಂಡ್ಸ್ ಎಂಕುಲು ಬಸ್ ಇಟ್ಟು ಕುಲ್ಯ ಮಾರಣಕಟ್ಟೆಗೆ ಬಸ್ ಇಟ್ಟು ಲೇಟ್ ಆಪುನ ಅಂದೊಂಜಿ ಟೆನ್ಷನ್ ಆವೊಂದುಂಡು ಫೋನಾಗ ಲೇಟ್ ಅಂಡದ ಅಂಚ ನಂದು ಜೊತೆ ತೋಡಾತೆ 11:40 ಅಂಡು ಎಂಕುಲು ಮಾರ್ನಕಟ್ಟೆ ಜೊತೆ ಆಟೋ ಹಿಡ್ಕೊಂಡಿಲ್ಲೈತೆ ದೇವಸ್ಥಾನ ರೆಂಚಿ ಮೇಡಮ್ ರಣಕುಮಾರ್ ಉಂಡು ಈಗೋಸ್ಕರ ರಿಕ್ಷಾ ಹಿಡ್ಕೊಂಡಿಲ್ಲ ಪೂಜೆ ತಿಕ್ಕಂಡ ಯಾವ ಎಂಕುಲು ದೇವಸ್ಥಾನ ಗೊತ್ತಾ ಹುಡುಗಿ ಬೇರೊಂಜೆಡ್ಡೆ ಕೊಂಜೋ ದಿಕ್ಕೇರು ಪುರಾರೆ ಪಂದು ಕೊರ್ನುಲ್ಲೇರು ಇಂಕ ದಾಲ ಗೊತ್ತು ಜಾಕ್ತಿವಿ ಫಸ್ಟ್ ಟೈಮ್ ಬರ್ಬಿನಲ್ಲಿ ಅಂಚಾದ ಹತ್ರ ಅದೇ ಪನೊಂದುಲ್ಲೇರು ಕಲ್ಯಾಣ ಒಂಚಿ ಗೈಸ್ ಪೂಜೆ ಪೂರ ಶೋಕುಡಾಂಡು ಉಲಾಯ್ ವಿಡಿಯೋ ಮಾಡಿ ಬರೀತಿದ್ವಿ ನಾನಿಂದ ಒನಸು ಪೋಡು ಅಲ್ಲೇ ಮುಂದೆ ದೇವಸ್ಥಾನ ಉಲಾಯ್ ವಿಡಿಯೋ ಮನ್ ಪರಿಜ್ಜಿ ಮೊಬೈಲ್ ಯೂಸ್ ಮನ್ ಪರಿಜ್ಜಿ ದಾಲ ಇಜ್ಜಿ ಅದೇ ಒನಸದ ಭೋಜನ ಅಂಚುಂಡು ಮತ್ತೆ ಪೋಡು ಒನಸುಗ್ಲ ರಶ್ ಉಂಡಲ್ಲ ಗೈಸ್ ಎಂಕುಲು ಇಲ್ಲ ಪೋಂದುಲ್ಲ ಇಲ್ಲ ಬಂಡ ಎಕ್ಸ್ಪ್ರೆಸ್ ಕುಲ್ಯ ಓಲು ಮಾರಣಕಟ್ಟೆ ಹಿಡಿದು ಡೈರೆಕ್ಟ್ ಮುಲ್ಕಿದು ಬಸ್ ತಿಕ್ಕಡೆ ಒಂದು ಭಾರಿ ಖುಷಿ ಆಗಿತ್ತು ನಪ್ಪ ಆಟೋಡು ಬಂದು ಜಂಪನಾಗ ಬಸ್ ಡೈರೆಕ್ಟ್ ತಿಕ್ಕಡೆ 5 ಗಂಟೆ ಇರ್ತದೆ 2 ಗಂಟೆ ಕೂತ ಬಸ್ ಜರ 5 ಗಂಟೆ ಮುಲ್ಕಿ ರೀಚ್ ಆನಾಗ ಆಲ್ಮೋಸ್ಟ್ ಆಲ್ 3 hours ಜರ್ನಿ ಶೋ ಒಂದೇ ಲಾಯ್ಕದ ನಿದ್ರೆ ಅನ್ಕೊಡಿ ಸೆಕೆಂಡ್ ನಿದ್ರೆ ಅದ್ಬಿಟ್ಟು ಮಾತ್ರ ಅಮ್ಮಗನ ಕಾಲ್ ಆಯ್ಜ ಬರ್ತಾರ ದಾದ ನೋಡಿ ಅಮ್ಮಗಣ್ಣೆ ಕುದ್ದೆ ಪಂಡೆ ನಿದ್ರೆ ಆಗ್ತಿದೆ ಬೈಯಾಡು ಗಡಿಯಾರ ಗೈಸ್ ನಾನು ಇಲ್ಲ ಪೋದು ಒಕ್ಕ ದಿಕ್ಕುವೆ ಅದು ದಾಲ ಹಂಚಿ ಹಂಚಿನ ಬಂದೆ ಹಂಚಿನ ಗೈಸ್ ಎಂಕುಲು ಇಲ್ಲ ಬತ್ತದ ಮುಲ್ಪಲೆ ಕಂಡದಲ್ಪಲ್ಲ ಗಾಡಿದು ಇದು ನಡ್ತಂದು ಪೋಂದುಲ್ಲೆ ಅಮ್ಮೋಗಲೆ ಮೂಲುಲ್ಲೆ ಪೋಂದುಲ್ಲೆ
ಪ್ರಸಾದ ದೇವೇರನ ಪ್ರಸಾದನು ಮಂಡೆ ಇಟ್ಕೊಂಬಂದು ಪೋಂದುಲ್ಲೆ ಮಗು ಅವನ ಮಾರಣಕಟ್ಟೆದ ಬ್ರಹ್ಮಲಿಂಗೇಶ್ವರ ದೇವರನ ಅತಿ ಪವಿತ್ರವಾದ ನಂಚಿನ ಪ್ರಸಾದ ಅವು ಪದ್ಧತಿ ಮಂಡೆ ತುಂಬೊಂದು ಇಲ್ಲದು ಲೈಪೋಡು ಅವು ಅಂಚ ಆಣು ಜೋಕುಲು ಅವು ಮಲ್ಪುನ ಕೆಲಸಗೆ ಫ್ರೆಂಡ್ಸ್ ನಮ್ಮ ಇಲ್ಲ ಬತ್ತದ ಚಾ ಪರಿಯ ಅಲ್ಲೇ ಬಿನ್ನೇರ್ ಬೈದೇರು ಬಿನ್ನೇರ್ ನಮ್ಮ ಏರವು ಬಿನ್ನೇರು ಹಾಂ ಆಯಾಗ ಆ ಜೋಕುಲು ಇತ್ತರು ನಾನು ಮುಂದೆ ಏರು ಗೊತ್ತುಂಡೆ ಲಾಸ್ಟ್ ತುಲ್ಪದೆ ಆರ್ಯನ್ನ ನಮ್ಮ ಪಂಡ ಆರ್ಯನ್ನ ಗುರ್ತೊಂಡಾಕಲಿಗ ನನ್ನ ಪಪ್ಪನ ಅಕ್ಕನ ಮಗಲ್ ಮಾಮಿನ ಮಗಲ್ ಒಂಜಿ ಬ್ಲಾಗ್ ಇತ್ತೇರ ಪಪ್ಪನ ಮಗಲಿ ಯಾನು ಪಪ್ಪನ ಅಕ್ಕನ ಮಗಲ್ ಈ ಅಮ್ಮ ನಂಜಿ ಅಂಚ ತಂಬಿಲೋಗು ಒಂದು ಇನಿ ಬೈದಿ ನಾನು ಬಾಯ್ ಬಲ್ಲಂ ಬೈಡೆ ಬಲ್ಲಂ ಬೈ ಅದೇ ಅಂಚ ನನ್ನ ಮೀದು ಪುರ ಅದು ಬೊಕ್ಕ ತಿಕ್ಕಗ ಗೈಸ್ ಎಂಕುಲು ಅಮ್ಮನಡೆ ಬತ್ತ ಅಮ್ಮನೆಲ್ಲ ಅಡುಗಡಿಯಾರ ನಮ್ಮನೆಲ್ಲ ಮಿತ್ತು ನೆಟೆಲೆ ಪೂರ ಒಂಜವು ಅಮ್ಮನಿಲ್ಲ ಅಮ್ಮನೆಲ್ಲಿ ಇನ್ನು ಅಜ್ಜಿನೆಲ್ಲ ಅಮ್ಮನೆಲ್ಲ ಮಿತ್ತು ಯಾವ ಮರ ನಿಂದ ವಕೀಲಡ ಪಾತಾರ ಎಂಕ ತೀರ ಅದು ಬಂಡ ಅಮ್ಮ ಅಣ್ಣೆ ದೊಡ್ಡಮ್ಮ ನಮಗೆ ಪುರ ಅಡಿಗೆ ಗಡುಕು ಹೋಯರು ಅಂಕುಲ್ ಕುಲು ಒಂದ ಅಲ್ಲಿ ಅಂಕುಲ್ ಜೋಕುಲು ಕಲಕುಲ್ದೆ ಪ್ರಸಾದ ಬೇಡ ತಿರ್ತಿಲ್ಲ ಆಯ್ತಾ ಮೇಲೆ ದೀಪೇರ ಕೂಡಿಬೋದು ಫ್ರೆಂಡ್ಸ್ ಎಂಕುಲು ವನಸ್ಪುರ ಅದು ಇಲ್ಲಾಗ ಬತ್ತ ಗಡಿಯಾರದ ಕೆಲಸ ಒಂಜಿ ಪೊರ್ಲುಡಾಂಡು ಖುಷಿಯಾಂಡು ನನ್ನ ಎಲ್ಲ ತಂಬಿಲ್ಲದ ಗೌಜಿ ಅಂಚ ನಾನು ಎಲ್ಲದ ಲಾಗಡ್ ತಿಕ್ಕಗ ಸೊ ಗಾಯ್ಸ್ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೇ ಶೇರ್ ಮಲ್ಪ್ಲೇ ಸಬ್ಸ್ಕ್ರೈಬ್ ಮಲ್ಪ್ಲೇ ಇಂಚನೆ ಸಪೋರ್ಟ್ ಮಲ್ಪ್ಲೇ ಥ್ಯಾಂಕ್ ಯು ಬಾಯ್ ಬಾಯ್